ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಊರ್ದ ಬೆಂಡೆಕಾಯ್ದ ರೆಸಿಪಿ ಎಂಚ ಮಾಡ್ಕೊಂಡು ಬಂದು ತುಕ್ಕ ನೀನು ಫಸ್ಟ್ ನಮ್ಮ ಲಾಯಕ್ ದೆಕ್ಕ ನೋಡು ನೀರು ಇತ್ತೆ ನೆಟ್ಟು ಅರ್ಧ ಕೆ ಜಿದ 10 ಬೆಂಡೆಕಾಯಿ ಉಂಡು. ನಮಗೆ ಅರ್ಧ ಕೆ ಜಿದ ಬುಡ್ಚಿ 2 ಜನ ಎತ್ತಂತ ಇಂಕ್ಲಿಗೆ ನೆತ್ತ ಅರ್ಧ ಯಾವ 1/4 ಕೆ ಜಿ ಉಂಡು. 1/4 ಕೆ ಜಿ ಮಾತ್ರ ಗೆತ್ತನ್ಗ ನಮ್ಮ ಕಜ್ಪುಗು ಫಸ್ಟ್ ದೆಕ್ಕಗ ನಮ್ಮ ನೀರು ನೀನು ಪಕ್ಕ ಅಂದು ನೆತ್ತ ನೀರು ಅರಿಯೋಡು ಪೂರ ನೀರು ನೆತ್ತ ಪಸೆ ಪೂರ ದಲ ಉಪ್ಪರವಲ್ಲಿ ಹೊಚ್ಚೋಡು ನೀನು ಲಾಯ್ಕಡು ಇತ್ತೆ ಬೆಂಡೆಕಾಯಿ ನಮ್ಮ ತುಂಡು ಮಲ್ಪುಗ ಇತ್ತ ಕಡೆಯೆಲ್ಲ ಕೊಡ್ಲಿಲ್ಲ ದಿಪ್ಪೋಡು ಸುರುಟು ಅಕ್ಕ ಕೊಡಿ ಪೂರ ಎತ್ತಲ ದೆತ್ತದು ತುಂಡು ಮಲ್ತು ದೀವೋಡು ಇಂಚ ತುಂಡು ಮಲ್ಪುಡು ಓರೆ ಅದು ಇತ್ತೆ ಬೆಂಡೆಕಾಯಿ ತುಂಡಾಂಡು ಅನ್ನ ನಮ್ಮ ಬೇಯರ್ದಿಕ್ಕ ಬೆಂಡೆಕಾಯಿನ ಇತ್ತೆ ಸುರುಕು ನಮ್ಮ ಗ್ಯಾಸ್ ಪತ್ತದ ಬನಲದಿಕ್ಕ ಅಕ್ಕ ಒಂಚೂರು ಎಣ್ಣೆ ಪಾಡ್ಗ ಸಾಮಾನು ಪೊತ್ಪರೆಗೆ ಕೊತ್ತಂಬರಿ 1 ಸ್ಪೂನ್ ಒಂಜರೆ ಅಂಚನೆ ಜೀರಿಗೆ ಪಾಡ್ಗ ಒಂದು ಅರ್ಧ ಯಾವು ಜೀರಿಗೆ ಉದ್ದು ಸಲಾಯಿ ಇದು ಕೆಂಪಾವಡು ಅದ ಕೆಂಪಾವಡು ಸಾಮಾನು ಒಂದು ಆಜಿ ಉದ್ದ ಮುಂಚಿ ಹಾಡಿ ಯಾವ ಬಂದು ಮಲ್ಪುಗ ಗ್ಯಾಸ್ ಇತ್ತು ನಮ್ಮ ಪೊತ್ತು ಇತ್ತಿನ ಸಾಮಾನು ಪೂರ ಪಾಡ್ಗ ಮಿಕ್ಸಿ ಜಾರ್ದು ಪಾಡ್ಗ 1 ಬೌಲ್ ತಾರಾಯಿ ಅರ್ಧ ಗಡಿದಾತು ಒಂಜಿ ಅರ್ಧ ಕಾಲ್ ತಾತು ಒಂಜಿ ಮಂಜಲ್ ಅಂತ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪೋಡು ಮಿಕ್ಸಿ ಇತ್ತೆ ಮಿಕ್ಸಿ ಡೈರೆಕ್ಟ್ ಗ್ರೈಂಡ್ ಅಂಡ್ ಬೈದೆಪ್ಪುಗ ಸಣ್ಣ ಅಂತಲ್ಲ ಇದು ಸಣ್ಣ ಅಂಡ್ ಯಾವು ನಾನು ಅರೆಪುನ ಕೊದಿಯರ್ದಿ ಇತ್ತೆ ಗ್ಯಾಸ್ ಆನ್ ಮಲ್ಪುಗ ಬಾಜನ ದಿಯೆ ಗ್ಯಾಸ್ ಒಂಜಿ 2 ಲೋಟದಾತ ನೀರು ಪಾಡ್ಗ ಬೆಂಡೆಕಾಯಿ ಬೇಯರೆ ಬಕ್ಕ ಐಕು ಒಂದು ತುಂಡು ಬೆಲ್ಲ ಬಕ್ಕ ಪುಲಿ ಒಂದು ತುಂಡು ಬೆಲ್ಲ ಪಾಡ್ಗ ಬಕ್ಕ ಪುಲಿ ಒಂಜಿ ಇದು ಮಲ್ಲ ಪುಲಿನ ನಮ್ಮ ಮತ್ತೆ ನೀರು ಮಲ್ತು ಪಾಡ್ಗ ಇತ್ತೆ ಒಂತ ಪುಲ್ತ ನೀರನ್ನು ಪಾಡ್ಗ ಒಂಜಿ ಉಪ್ಪು ಪಾಡ್ಗ ಅವು ಸರಿ ನೀರು ಕೊದ್ದೋಡು ಅದು ಬಕ್ಕ ಬೆಂಡೆಕಾಯಿ ಪಾಡ್ ನಾನು ಇಜಿನ ನೋಲಿ ಹಾಕೊಂಡವು ಬಾಯ್ದೆಪ್ಪುಗ ಅವು ನೀರು ಕೊದ್ದಿ ಒಂದುಂಟು ಬೆಂಡೆಕಾಯ್ದ ನಮ್ಮ ಬೆಂಡೆಕಾಯಿ ಪಾಡ್ಗ ಅಡೆಗೆ ತುಂಡ್ಮಲ್ದಿನ ಬೆಂಡೆಕಾಯಿನ ಪಾಡ್ಗ ಬೇದ್ದಾಯ ಬಕ್ಕ ಅರೆಪ್ಪು ಕೊಟ್ಟುಗ ಬೆಂಡೆಕಾಯಿ ಸರಿ ಬೇಯಿ ಒಂದುಂಡು ನಾನು ಅರೆಪ್ಪು ಪಾಡ್ಗ ಅರೆಪುನು ಪಾಡ್ಗ ಕಡೆದಿತ್ತಿನ ಅರೆಪುನು ಅಂತ 10 ನಿಮಿಷ ನನ್ನ ಕೊದಿಯಾಡು ಬೇಯಾಡು ಅದು ಇತ್ತೆ ಅರೆಪು ಕೊದಿ ಒಂದುಂಡು ಉಪ್ಪು ಚಪ್ಪಂಡ ಒಂತೆ ಉಪ್ಪು ಪಾಡ್ಲೆ ಏತ್ ಬೋಡಾತು ಉಪ್ಪು ಕರೆಕ್ಟ್ ಅದು ಉಪ್ಪು ಪುಲಿಪುರ ಕರೆಕ್ಟ್ ಉಪ್ಪುಡು ಒಂದು 5 ನಿಮಿಷ ದೀಕ ನನ್ನ ಆಂಡು ರೆಡಿ ಆಂಡು ಕಚ್ಪು ನಮ್ಮ ಊರ್ದ ಬೆಂಡೆಕಾಯ್ದ ಕಚ್ಪು ರೆಡಿ ನಮ್ಮ ಒಂದು ಇಲ್ಲಿಯ ಒಗ್ಗರಣೆ ದೀಕ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚನೆ ಸಾಸಿವೆ ಪಾಡ್ಗ ಎಣ್ಣೆ ಬೆಚ್ಚಾಂಡು ಒಂಚೂರು ಸಾಸಿವೆ ಪಾಡ್ಗ ಅಂಚನೆ ಬೆಳ್ಳುಳ್ಳಿ ಕೆಂಪು ಮುಂಚಿ ಒಂಚೂರು ಬೇವ ನೆಸಲು ತಕ್ಕ ಪಾಡ್ಗ ಒಗ್ಗರಣೆ ರೆಡಿ ಆಂಡು ನಮ್ಮ ಬೆಂಡೆಕಾಯಿಗೆ ಒಗ್ಗರಣೆ ಪಾಡ್ಕೊಂಜಿ ಕಜ್ಜುಪು ರೆಡಿ ಆಂಡು ಇದು ಎಂಚ ಅನ್ಪಂದು ಕಮೆಂಟ್ ಬಾಕ್ಸ್ ತಿರ್ಪಲ್ಲಿ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಬಾಯ್.